ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಇನ್ನು ಯಾ ನೀರು ದೋಸೆದ ರೆಸಿಪಿ ಶೇರ್ ಮಲ್ಪರಲ್ಲ. ನೀರು ದೋಸೆ ನಮ್ಮ ತುಳುನಾಡುದಲ್ಲ ಮಲ್ಲ ವಿಷಯ ಅತ್ತು ಮಾತ ಇಲ್ಲಡ್ಲ ಮಲ್ಪೇರು ಪಂಡ ಓ ಮಲ್ಪೇರು ಅವು ಪ್ಲೇನ್ ನೀರು ದೋಸೆ ರೈಸ್ಲ ಉಪ್ಪು ಬೊಕ್ಕ ತಾರೈ ಆತಿ ಯಾನ್ ಕಿನ್ನಿಗೋದು ಮಲ್ಲ ತಿನ್ನು ರೆಸಿಪಿ ನೀರು ದೋಸೆ ಅದ ಅವು ಯಾನಿಕಲ್ದ ಶೇರ್ ಮಲ್ಪಂದಿಲ್ಲ. ಇನ್ನು ಅಮ್ಮನ ರೆಸಿಪಿ ಒಂದು ಮಸ್ತ್ ಟೇಸ್ಟಿ ಆಪುಂಡು. ನಿಕ್ಕೆ ಚಟ್ನಿ ತರ ಅಗತ್ಯ ಇಜ್ಜಿ ಎಂಗುಲ್ ಚಾಕು ಮುರ್ಕದೆ ತಿನ್ನಂತ ಪಂಡ ನಿಕ್ಕಲಿಗೆ ಚಟ್ನಿ ಬೋಟ ಕೆಂಪುದ ಚಟ್ನಿ ಇಜಿಂದ ನಮ್ಮ ಕೊತ್ತಂಬರಿದ ಚಟ್ನಿ ಮಸ್ತ್ ಲೈಕ್ ಆಪುಂಡಿತ್ತು. ಇಜಿಂದ ಓಲ ರಸ ಇತ್ತು ನಮಿಯಿಂದ ಕೊರಿದ ಪ್ರಾನ್ಸ್ದ ಪೂರಲ ನಿಕ್ಕ ಸೂಟ್ ಆಪುಂಡು. ಚಲ ರೆಸಿಪಿ ಸ್ಟಾರ್ಟ್ ಮಾಡ್ತೀಗ. ಫ್ರೆಂಡ್ಸ್, ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ. ನಿಕುಲ್ ಆಗ್ತದೆ ಚೆಕ್ ಮಲ್ಪೊಲಿ. ನೆಕ್ ಯಾನ್ ಪರಿಮಲ್ ರೈಸ್ ಗೆತ್ತೊಂದೆ ಲೈಕ್ 2-3 ಸರಿ ತೆಕ್ಕದು ಅರಿನ ಯಾನ್ ಓವರ್ ನೈಟ್ ಸೋಕ್ ಮಲ್ತಿದ್ದಿತ್ತೆ. ಓವರ್ ನೈಟ್ ನಿಕಲೆ ಮಲ್ಪರಾಯ್ತು ಅಟ್ಲೀಸ್ಟ್ 4 hours ಅಂಡಲ್ಲ ಸೋಕಿಂಗ್ ಟೈಮ್ ಬೋಡು ಒಂದು ಅರಿಕ್ ಇತ್ತೆ ನೀರು ಗೂಸೋದು ಯಾನ್ ಇತ್ತೆ ಕಡೆರೆ ಪಾಡುವೆ. ಕಡೆನಾಗ ಯಾನ್ ಕೆಂಪು ಮುಂಚಿ ಜೀರಿಗೆ ಮೆತ್ತೆ ಓಮ ಮಂಜೂಲು ಕೊತ್ತಂಬರಿ ಎಂ ಪುಲಿ ಪಾಡ್ದೆ ಅವು ಆಪ್ಷನಲ್. ದೋಸೆ ಬೇಗ ಹಾಲು ಆಪುಜ ಏಕತ್ರ ಏನು ಪಾಡ್ತೀನಿ. ತಾರೈ ಬೊಕ್ಕ ನೀರು ಖಾಲಿ 1 ಕಪ್ ನೀರು ಪಾಡ್ದೆ. ನಮಕ್ ಕಡೇರೆ ಸಣ್ಣ ಅರೆ ಎತ್ತು ಬೋಡು ಆತೆ ನೀರು ಪಾಡ್ಲೆ. ಇನ್ನಿಗೆ ಮಸ್ತ್ ನೀರು ಪಾಡ ಹೊರನೆ ಅವು ಕಡೇರೆ ಬಂಗ ಹಾಕೊಂಡು ಮಸ್ತ್ ಸ್ಮೂತ್ ಕಡೇಲೆ ಬೊಕ್ಕ ಬೆಟ್ಟೆ ಬಾಜ ನೋಡು ಯಾನಿತ್ತೆ ಒಂದು ಬಂದೊಂದು ಗೆತ್ತದ ಐಕ್ ಇತ್ತೆ ನನ್ನ ನೀರು ಪಾಡುವೆ. ನೀರ್ದ ಲೆಕ್ಕ ಅವಡು ಐಕ್ಕಾದ್ರ ಒಂದು ದೋಸೆ ತಪ್ಪುದರ ನೀರು ದೋಸೆ ಅಂದ ಪೋರಿಂಗ್ ಕನ್ಸಿಸ್ಟೆನ್ಸಿ ಉಪ್ಪೋಡು ನೆತ್ತ ಬಂದ ದಪ್ಪ ಅಂಡ ನೀರು ದೋಸೆ ನಿಕ್ಕೆಲ್ಲ ದಪ್ಪ ದಪ್ಪ ಹಾಕೊಂಡು ಯಾನೊಂದು ರೆಸ್ಟ್ ಮಲ್ಪರ ಒಂದು 15-20 minutes ದೀಪೆ. ರೆಸ್ಟ್ ಆಣಿತ್ತೆ ನಾನು ನಮ್ಮ ದೋಸೆ ಮಲ್ಪುಗ ಯಾನ್ ನಾನ್ ಸ್ಟಿಕ್ ದೆತ್ತೊಂದೆ ನೆಟ್ ಇಂಚ ತಿರ್ಗಾರೆ ಮಸ್ತ್ ಸುಲಭ ಆಪುಂಡು. ಆಯಂದ ಕಾವಲಿಲ ನಿಕುಲ್ ಗೆತ್ತೊಂದುಲಿ ಪೂರ ರೆಡಿ ಮಲ್ತದು ದೀಪೇನು ದೋಸೆ ಪಾಡ್ನ ಒಯ್ಕ್ ಬೊಕ ಎಣ್ಣೆ ಯಾನ್ ಇತ್ತೆ ಜಿಂಜಲಿ ಆಯಿಲ್ ಯೂಸ್ ಮಲ್ದೆ ಯಾನು ಲೈಕ್ ತಗೋಕ್ ಎಣ್ಣೆ ಪೂಜಿಲೆ ಬೊಕ್ಕ ತವ ಬೆಚ್ಚ ಆಯ್ ಬೊಕ್ಕ ತವನು ಒಂತ ವರ್ದ ಬತ್ತದ ದೋಸೆದ ಬಂದ ರೌಂಡ್ ಪಾಡ್ದು ನಮ್ಮ ಪ್ಯಾನನು ನಮ್ಮ ತವನು ರೊಟೇಟ್ ಮಲ್ಪುಲೆ ಬೊಕ್ಕಾಯ್ಕೆ ಬಾಯಿ ಮುಚ್ಚಿದ್ದು ದಿಲಿ ಒಂಜಿ 30 to 40 seconds ಬಾಯಿ ಮುಚ್ಚಿದ್ದು ದಿಯೋಡ್ ಹಾಕೊಂಡು ಬಾಯಿ ಮುಚ್ಚಿನ ಕಂಪಲ್ಸರಿ ನಿಕ್ಕು ಒಂದು ದೋಸೆಗೆ ಬೊಕ್ಕ ಫ್ಲಿಪ್ ಮಲ್ಪರೆ ಅಗತ್ಯ ಇಜ್ಜಿ ಓಪನ್ ಮಲ್ತದ ಅವಿನ 30 seconds ಅಂಚೆನೆ ಬಿಡ್ಲೆ ಬೊಕ್ಕ ತನ್ನ ತೆಗೆ ನಿಕುಲ್ ತೂಪಾರು ಸೈಡ್ದು ಲಕ್ಕೊಂಡ್ ಬರ್ಪುಂಡು ಐತರ್ಥ ನಮ್ಮ ದೋಸೆ ರೆಡಿ ಉಂಡು. ನಾನೊಂದು 30 ಕುಡ್ಪುಡು ಒಂದು ದೋಸೆನ ದಿತ್ತದ ಬೊಕ್ಕ ಅವೇನು ಮಾಡ್ಪುವೆ ನಾನು ತವೊಟ್ಟೆ ಮಾಡ್ಪೂಜಿ ಅನ್ನು ದೋಸೆನ ಐತ ಹಾಫ್ ಮಲ್ಪಡು ಕೊಂಚ ಕುಡೊಂಜಿ ಹಾಫ್ ಮಲ್ತದ ನಮ್ಮ ನೀರು ದೋಸೆ ರೆಡಿ. ಒಂದೇ ವರ್ಷನ್ಗೆ ಹೆಂಗು ತೆತ್ತಿ ಪಾಡ್ಲ ಮಲ್ಪುವ ಯಾನಕ್ಕೆ ಮೂಜಿ ತೆತ್ತಿ ಪಾಡ್ದೆ ಬೇತೆ ಬೌಲುಡು ಐವೆನ್ ಲಾಯ್ಕಡ್ ಮಿಕ್ಸ್ ಮಲ್ತದ ಬೊಕ್ಕ ಒಂದು ಬಂದೋಗು ಪಾಡ್ದೆ ಬೊಕ್ಕ ಮಲ್ಪುನ ಪ್ರೊಸೀಜರ್ ಪೂರ ಸೇಮೆ. ಬಂದ ಏಪಲ ನಿಕುಲ್ ಕುಡರ ಮೈಪುನಾಗ ದೋಸೆಗೆ ಏಪಲ ಸ್ಟರ್ ಮಲ್ತಿಗೆತ್ತೊಂಡ್ಲೆ ಇಚಿಂದ ಐತೆ ರೈಸ್ ಪಾರ್ಟಿಕಲ್ಸ್ ಉಂಡವು ತಿತ್ತೆ ಒರಿ ಉಂಡು ಐಕತ್ರ ಸ್ಟರ್ ಮಲ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಬಂದೋನು ಬೊಕ ಪೂರ ಪ್ರೊಸೀಜರ್ ಸೇಮೆ. ನೀರು ದೋಸೆ ರೆಡಿ ಆ್ಯಂಡ್ ಫ್ರೆಂಡ್ಸ್ ನಿಕುಲು ಒಂದು ದೋಸೆ ಚಟ್ನಿ ದೊಟ್ಟುಗು ಸಾಸ್ ದೊಟ್ಟುಗು ವೆಜಿಟೇಬಲ್ ಕುರ್ಮಾ ಫಿಶ್ ಕರಿ ಚಿಕನ್ ಕರಿ ಮಟನ್ ಕರಿ ಓಲ ಕರಿ ದೊಟ್ಟುಗು ಒಂದು ದೋಸೆ ಸೂಪರ್ ಹಾಕೊಂಡು ಫ್ರಿಜ್ ಇಡ್ಲ ಒಂದು ಬಂದ ದಿಯೋಲಿ ಪಂಡ ಒಂದು ಮಸಾಲ ತೆತ್ತಿ ಪೂರ ಪಾರ್ದಿ ಹೆಚ್ಚ ದಿನ ದಿಯರೆ ಬಲ್ಲಿ ಒಂಜಿ ದಿನ ಇನಫ್ ಉಂಡು. ಸಿಂಪಲ್ ನೀರು ದೋಸೆ ಅವು ನಮ್ಮ 3-4 ದಿನ ದಿಯೋಲಿ ಪಂಡ ಒಂದೇನು ಖಾಲಿ ಒಂಜಿ ದಿನ ಮಾತ್ರ ದಿಲೆ ಫ್ರಿಜ್ ಇಡು. ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಮೂಲೆ ಎಂಡ್ ಮಲ್ಪುವ. ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ಪುವರ್. ವಿಡಿಯೋ ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.